ಬರಾದ ಒಂದು ಈದ್ ಕುಂಟದ ರಾಶಿ ಅಂತ ಒಂದಲ್ಲರ ಯಾನ್ ಲಾಸ್ಟ್ ವೀಕ್ ಜಯನಗರಕ್ಕೆ ಹೋದಿತ್ತೆ ಸೊ ಈನ ಮತ್ತೆ ಪರ್ಚೇಸ್ ಮಲ್ದೆ ಬಂದೊಂಜಿ ವಿಡಿಯೋ ಮಲ್ಪಕ ಬಂದ ಅನ್ಸಣ್ಣ ಐತ್ ಮತ್ತೊಂದುಲ್ಲೆ ಫಸ್ಟ್ ಎರೆಗಂಡ ಕನ್ನಡ ಬೋಡಾಂಡ ಕನ್ನಡಟ್ಲ ವಿಡಿಯೋ ಮಲ್ದೆ ನಿಗಲ್ ತೂವಲಿ ಬೊಕ್ಕ ಒಂದು ಮಾತ್ರ ಡ್ರೆಸ್ಸಸ್ ಯಾನು ವಾಶ್ ಮಲ್ತದ ನುಂಗಾದ ವಿಡಿಯೋ ಮಲ್ತ ನಿಂಪುಂದೆ ಪಂಡ ಮಸ್ತ್ ಡಸ್ಟ್ ಇತ್ತು ನಾವ ಬೊಕ್ಕ ಕೆಲವು ಇಟ್ಟು ಮಣ್ಣೆಲ್ಲ ಇತ್ತು ಅಂಚಾರಿಪೋದು ಅಲರ್ಜಿ ಆಪುಂಡು ಸೊ ಒಂದು ಸ್ಟ್ರೀಟ್ ಶಾಪಿಂಗ್ ಆಯ್ರಿಪೋದು ನಿಗಲ ಒಂತೆ ಕೇರ್ಫುಲ್ ಅದು ವಾಶ್ ಮಲ್ತದ ಯೂಸ್ ಮಲ್ತನೆ ಎಡ್ಡೆ ಇತ್ತೆ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕ ವಿಡಿಯೋನು ಯಾಂದಾದಗೆ ತೊಂದರೆ ಪಂಡ ಕಿಂಜ ಫಂಕ್ಷನ್ ಲೈಕ್ ಕಿಂಜ ಗೆಟ್ ಟುಗೆದರ್ ಫ್ರೆಂಡ್ಸ್ ನಂಗಲ್ನ ಬರ್ಡೇ ಪಾರ್ಟಿ ಅಂಚೆ ಪುರ ಇತ್ತಿನ ಪೋಪಿಲಕ ಒಂಚ ರೆಡ್ ಡ್ರೆಸ್ ಪೊಕ್ಕ ಶರ್ಟ್ಸ್ ಇಲ್ಲಡ್ ಪಾಡ್ರೆ ಡ್ರೆಸ್ಸಸ್ ಅಂಚದೆ ತೊಂದೆ ಇತ್ತೆ ಸ್ಟಾರ್ಟ್ ಮಾಡ್ಬೇಕ ಫಸ್ಟ್ ಡ್ರೆಸ್ ಬರ್ತದೆ ಏನಿತ್ತೆ ಪಾಡೊಂದಿನ ಡ್ರೆಸ್ಸೇ ಒಂದು ನೀಲೆಂತರದು ಒಂದು ತಿರ್ತುಂಡು ಇಂಚ ಹ್ಯಾಂಡ್ ಮುಲ್ಪ ಒಂತೆ ರಫಲ್ ಲಕ್ಕ ಬೈತದೆ ಓಕೆ ಉಲೈಡ್ಲ ಒಂತೆ ಮೆಟೀರಿಯಲ್ ಕೊಡ್ತೇವೆ ಸೊ ಸೆಕೆ ಮಸ್ತ್ ತಲೆ ಸೆಕೆ ಆಪುಜಿ ಸಿಂಪಲ್ ಆದ ಶೋಕ್ ಮಲ್ತದ ನಿಗಲ ಡ್ರೆಸ್ ಅಪ್ ಆಂಡ ಎಡ್ಡೆ ತೋಜುಂಡು ಒಂದು ಡ್ರೆಸ್ ಕಂಫರ್ಟ್ಲ ಎಡ್ಡೆ ಉಂಡು ನೆಕ್ಸ್ಟ್ ಬರ್ತದ ಒಂದು ಡ್ರೆಸ್ ಒಂದಿಲ್ಲ ಅಂಚನೆ ಬಟ್ ಒಂದು ಒಂತೆ ಹೈಟ್ ಲೈಕ್ 5.55 ಇತ್ತಿನ 5.5 ಅಪ್ 5 ಇತ್ತಿನಾಗಲ್ ಪೂರ ಸಿಂಗಲ್ ಪೀಸ್ ತಲಕ ಪಾಡೋಲಿ ಇದ್ರೆ ನಿಂಗಲ ಆಂಕಲ್ ಎಂತ ಲೆಗಿನ್ಸ್ ಪಾಡೋಡ ಸೊ ಫ್ರಂಟ್ ಇಂಚ ಒಂಜಿ ಬಟನ್ ಉಂಡು ಬ್ಯಾಕ್ ದಾಲೆಜಿ ಸಿಂಪಲ್ ಇಂಚ ಉಂಡು ಮುಲ್ಪ ವೇಸ್ಟ್ ಗೊಂಜಿ ಎಲಾಸ್ಟಿಕ್ ಬೈತನ ಬೊಕ್ಕ ಮುಲ್ಪ ಹ್ಯಾಂಡ್ ಇಂಚ ಮುಲ್ಪಲ ಒಂದು ಎಲಾಸ್ಟಿಕ್ ಉಂಡು ಅಂಚಾರಿಬೋದು ಅವು ಪಾಡುಂಡ ಶೋಕ್ ತೋಜುನು ಮೇ ಬಿ ಟ್ರೈ ಆನ್ ಹಾಲ್ ಬೋರ್ಡನ ಪಲ್ಲೆ ಇಂಚ ಶೋಕ್ ಅಂತ ನಿತ್ತದ 2 ಇಂಚ ಸೊ ಒಂದು ರೆಡ್ ಡ್ರೆಸ್ 300 ಈಚ್ ಒಂಜಿ 300 ಸೊ ಟೋಟಲ್ 600 ಒಂಜಿ ಶಾಪ್ ಹಿಡ್ದೈತಂದಿನಿ ನೆಕ್ಸ್ಟ್ ಬರ್ತದ ಶ್ರಗ್ಗೆ ತೊಂದೆ ಎಂಕ್ ಶ್ರಗ್ ಮಸ್ತ್ ಇಷ್ಟ ಆಕ್ಚುಲಿ ಊರು ನಿಗಲಿಗೆ ಸೆಕೆ ಇಂಚೊಂದು ಗೊತ್ತು ನಿಜ ಮುಲ್ಪಲ ಆಪಿದೈ ಪೋಪಿ ನಾನು ನಿಗಲ ಸ್ಲೀವ್ಲೆಸ್ ಪಾಂಡ ನಿಗಲಿ ಸ್ಲೀವ್ಲೆಸ್ ಕಂಫರ್ಟೇಬಲ್ ಇಜ್ಜಿರ ನಾರ್ಮಲ್ ಶರ್ಟ್ ಬೋರ್ಡ್ ಪಂದಂಡ ಇಂಚ ಪಾಡ ಒಂದು ಒಂತೆ ಬನಿಯನ್ ಮೆಟೀರಿಯಲ್ ಹಾಕೊಂಡು ಕಲರ್ ಹೆಂಗ್ ಮಸ್ತ್ ಇಷ್ಟ ಬ್ಲ್ಯಾಕ್ ಡಾರ್ಕ್ ಫ್ಲೋರಲ್ಸ್ ಬೈದನ ಅಂಚರಿಬೋದು ಎಡ್ಡೆ ತೋಜುನು ಒಕ್ಕನೆತ್ತ ಲೆಂತ್ ಎಲ್ಲ ಎಡ್ಡೆ ಉಂಟು ಸಿಂಪಲ್ ಒಂದು ಇಂಚ ಬೈದ ಲೆಂತ್ ಮಸ್ತ್ ಇಷ್ಟ ಸೊ ಒಂದು ಹತ್ತದು ನಾನೊಂದು ಶಾಪ್ ನಾನು ಒಂಜಿ ಫಸ್ಟ್ ಶಾಪ್ ಹಿಡ್ದೈತು ನೀನು ಒಂದು ಮತ್ತೆ ಜಯನಗರ ಬಸ್ ಸ್ಟಾಪ್ ದ ಅಪೋಸಿಟ್ ಇಂಚಿಡ ರೋಡ್ ಸೈಡ್ ಐ ಥಿಂಕ್ ಅಗಲ್ ಕುಡ್ಲದಾಗ್ಲಿಜಿರ ಕೇರಳದಾಗ್ಲಾದಿಪ್ಪು ಆಗಲ್ಲ ಶಾಪ್ ಹಿಡ್ದೈತು ನೀನು ನೆಕ್ಸ್ಟ್ ದ 4 ಡ್ರೆಸ್ಸಸ್ ತೊಜಪೇವ ಅವು ಸೇಮ್ ಸೊ ನೆಕ್ ಬತ್ತದು 300 ರೂಪೀಸ್ 250 300 ಸರಿ ನೆನಪಿಚ್ಚಿ 300 ತುಲೈ ಒಂತೆ ಕಾಸ್ಟ್ಲಿ ಇದೆ ಪಂಡಾಗ್ಲಿತ್ತೆ ಉಂದತ ಕೊರೋನಾ ಮತ್ತ ಅದು ಅಗಲಿಟ್ಲ ಬಿಸ್ನೆಸ್ ಇತ್ತು ಜೊತೆ ಅಂಚೇರಿಬೋದು ಎಲ್ಲ ಬಾರ್ಗೇನ್ ಮಸ್ತ್ ಕೇನುಜೆ ಬಟ್ ಮಲ್ಪುಲೆ ನಿಗಲ್ ಟ್ರೈ ಮಲ್ಪುಲೆ ತಿಕ್ಕೊಂಡು ಒಂದು ಬರ್ತದೆ ನೆಕ್ಸ್ಟ್ ಮುಲ್ಪಲ ರಫಲ್ ಉಂಡು ಒಂದಿತ್ತ ಟ್ರೆಂಡ್ ಆಡುತ್ತ ಮತ್ತ ಇಂಚ ಉಂಟು ಒಂದಿತ್ತ ಸ್ಲೀವ್ ಲಾಂಗ್ ಉಂಡು ಓಕೆ ಬ್ಯಾಕ್ ಇಡ್ಲ ಸೇಮ್ ಉಂಟು ಕಲರ್ ತುಲೆ ಒಂದು ಲೈಟ್ ಬೇಬಿ ಪಿಂಕ್ ಒಂಚೂರು ಡಾರ್ಕ್ ಶೋಕೊಂಡು ನೆಕ್ಸ್ಟ್ ಬರ್ತದೆ ಸೇಮ್ ಸ್ಟೈಲ್ ಅಂಡ್ ಸ್ಲೀವ್ ಆತ್ ಲೆಂತ್ ಇಜ್ಜಿ ಈ ತೆಕ್ಕೊಂಡು ಒಂದು ಇಂಚು ಇಂಕೊಂದು ವರ್ಡ್ ಇಷ್ಟ ಪ್ರೆಟಿ ಗರ್ಲ್ ಅಂದು ಪಕ್ಕ ಸನ್ಫ್ಲವರ್ ಉಂಟು ಸೊ ಬ್ಯಾಕ್ ಇಡ್ಲ ಸಿಂಪಲ್ ಇದೆ ಒಂದು ನಿಗಲ ಜೀನ್ಸ್ ಅಥವಾ ನಾರ್ಮಲ್ ಪ್ಯಾಂಟ್ ಪಂತ ಪ್ಯಾಂಟ್ನಾಗ ಯೂಸ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ಎಂಕ್ ಆಲ್ವೇಸ್ ಎಂಕ್ ಇಷ್ಟ ಇನ್ ಬ್ಲ್ಯಾಕ್ ಕಲರ್ ಅವು ಸೇಮ್ ಸ್ಟೈಲ್ ಬಟ್ ಅವು ಮೆಟೀರಿಯಲ್ ರಡ್ಡ ಆಯ್ತಾ ಓಕೆ ಪಂಡ ವರ್ಸ್ಟ್ ಇಜ್ಜಿ ಎಡ್ಡೆ ಉಂಡು ಬಟ್ ಮಸ್ತ್ ಮೆಟೀರಿಯಲ್ ಎಂಕ್ ಇಷ್ಟ ಏನು ಉಂಟು ಉಂಟು ಮೆಟೀರಿಯಲ್ ಎಂಚ ಉಂಟು ಓಕೆ ಬ್ಯಾಕ್ ಇಡ್ಲ ಸಿಂಪಲ್ ಒಕ್ಕ ನಾನೊಂದು ದಾದ ಪಂಡ ಸೇಮ್ ಯಾನ ಮಿಂತ್ರ ಅಡ್ತುತ್ತೆ ಒಂದಕ್ಕೆ 250 ರೂಪೀಸ್ ಒಂದು 250 ಅವು ಪೂರ ಶರ್ಟ್ಲ 250 ರೂಪೀಸ್ ಮಿಂತ್ರ ಅಡ್ತುತ್ತೆ ನೆಕ್ 450 ರೂಪೀಸ್ ಅಂಡ ಲಾಂಗ್ ಸ್ಲೀವ್ ಉಂಡು ಸೇಮ್ ಉಂಡು ಮೆಟೀರಿಯಲ್ ಯಾನ್ ತೂಪೆ ಅಂದೆ ತೊಂದು ತೋಜಪಾವೆ ಸೊ ಅಂಚೇರಿಪೋದೊಂದು ಓಕೆ ವರ್ತ್ ಅನ್ಸಣ್ಣ ನೆಕ್ಸ್ಟ್ ಬರ್ತದ ನಾನೊಂದು ಶರ್ಟ್ ಉಂಟು ಒಂದೆಲ್ಲ ಬ್ಲ್ಯಾಕ್ ಶರ್ಟೇ ಒಂದು ಸಿಂಪಲ್ ರೆಗ್ಯುಲರ್ ಬ್ಯಾಕ್ ಶರ್ಟ್ ಒಂದು ಒಂಜೇ ರೀಸನ್ ನನಗೆ ನಿಮ್ಮಲ್ತ
ಮಿಕ್ಕಿ ಮೌಸ್ ತುಲೆ ఒక వర్డింగ్ స్లైడ్ ఉండు యువర్ లైఫ్ డిపెండ్స్ ఆన్ యువర్ ಸರ್ಕಲ್ ಸೊ ಡ್ರಾ ಇಟ್ ಪ್ರಾಪರ್ಲಿ ಇನ್ನಿತ ಜ್ಞಾನ ನಿಗಲಿಕ್ಕೆ ಒಂದು ಮೆಟೀರಿಯಲ್ ಒಂದು ಬನಿಯನ್ ಮೆಟೀರಿಯಲ್ ಹಾಕೊಂಡು ಓಕೆ ಸೊ ಒಂದಾಂಡ್ ನೆಕ್ಸ್ಟ್ ಬರ್ತದೆ ನಾನು ಪೂರ ವೈಟ್ ಟಿ ಶರ್ಟ್ ಬಟ್ ಡಿಫ್ರೆಂಟ್ ಕಲರ್ ಕಾಂಬಿನೇಷನ್ ತೆಗೆತಂದೆ ಪೂರೆಲ್ಲ ಕಾಟನ್ ಮಿಕ್ಸ್ ಬನಿಯನ್ ಮೆಟೀರಿಯಲ್ ಕಾಟನ್ ಮಿಕ್ಸ್ ಉಂಡು ಒಂದು ಇಲ್ಲೆಡ್ಲ ಪಾಡೋಲಿ ಅಥವಾ ನಿಗ್ಲು ಒಂದು 2 ಸಲ ಒಲ್ಲಂಡೆಲ್ಲ ಪಾಡ್ದು ಬೊಕ್ಕ ಇಲ್ಲೆಡ್ ಪಾಡೋಲಿ ಒಂದು ಟಿ ಶರ್ಟ್ ಪೂರ ಲೂಸ್ ಇರ್ತೈತೆ ಒಂದು ಟಿ ಶರ್ಟ್ ಏಪೆಲ್ಲ ಲೂಸ್ ಇರ್ತೈತೆ ನೋಡು ಮಸ್ತ್ ಫಿಟ್ ಆನೆ ತೋಜಿ ಸೊ ಒಂದು ಕಲರ್ ತುಲೆ ವೈಟ್ಗೆ ಇಟ್ಸ್ ಶೋ ಫ್ಲೋರಲ್ಸ್ ಬೈದೆ ಓಕೆ ಮಸ್ತ್ ಎಡ್ಡಣ್ಣತ ಇಂಕ ಇಷ್ಟ ಅನ್ನೋದು ಬ್ಯಾಕ್ ಇಡ್ಲ ಸಿಂಪಲ್ ಅದು ಓಕೆ ಒಂದು ನೆಕ್ಸ್ಟ್ ಬರ್ತದ ಕ್ಯೂಟ್ ಲಿಟಲ್ ಹಾರ್ಟ್ಸ್ ಮೂಜಿಲ ನೆಕ್ಸ್ಟ್ ವೈಟ್ ತೋಜಪ್ಪ ಮೂಜಿಲ ಸೇಮ್ ಮೆಟೀರಿಯಲ್ ಹಾರ್ಟ್ ಕಲರ್ ಹಾರ್ಟ್ ಸೊ ಒಂದು 150 ರೂಪೀಸ್ ಒಂದು ಮೂಜಿ ಶರ್ಟ್ಲ 150 ರೂಪೀಸ್ ನೆಕ್ಸ್ಟ್ ಇತ್ತೆ ಟ್ರೆಂಡ್ ಇಟ್ಕೊಂಡು ಟೈ ಡೈ ಅದ ಸೊ ಹೆಂಗೆ ಟೈ ಡೈ ಸಿಕ್ಕ ಶೋಕೊಂಡು ಮಸ್ತ್ ಕ್ಯೂಟ್ ಉಂಟು ಒಂದು ಓಲ ನಾನು ವಾಶ್ ಮಾಡಿದೆ ಆಲ್ರೆಡಿ ಓಲ ಕಲರ್ ಪೋತು ಚಂಚೆ ಇರ್ಬೋದು ಬೊಕ್ಕ ನಾನೊಂದು ದಾದ ಪಂಡ ನೀವು ತೂ ಅನ್ನ ಗೆತ್ತೊನ್ನಂಗ ಕರೆಕ್ಟ್ ಅದು ತೂದಕ್ಕೆ ಎತ್ತು ನೋಡು ಕೆಲವೆಟ್ಟು ಹೋಲ್ಸ್ ಇಕ್ಕೊಂಡು ದೇ ಪಂಡ ರೀಸೆಲ್ ಇಕ್ಕೊಂಡು ಅಥವಾ ಡ್ಯಾಮೇಜ್ ಕ್ಲೋತ್ ಅಂಚ ಮತ್ತ ತಿಕ್ಕೊಂಡು ಅದು ನಿಗಲಿ ಕೆಲವೆಟ್ಟು ನಿಗಲಿ ಬ್ರ್ಯಾಂಡೆಡ್ಲ ತಿಕ್ಕೊಂಡು ಬಟ್ ನಿಗಲಿ ಕರೆಕ್ಟ್ ಅದು ತೂದ್ದೈತೆ ನೋಡವ ನೆಕ್ಸ್ಟ್ ಬರ್ತದ ನಾನು ಒಂಜಿ ಟಾಪ್ ಒಂದು 100 ರೂಪೀಸ್ ಟಾಪ್ ಮಾತ್ರ ಒಂದಲ್ಲ ಮಸ್ತ್ ಎಡ್ಡೆ ಇಜ್ಜಿ ಪಂಡ ಮೆಟ್ ಕುಂಟೆಡ್ಡೆ ಉಂಡು ಅಂಡ್ ಲುಕ್ ಮಸ್ತ್ ಎಡ್ಡೆ ಅಂದಾಲಿಜ್ಜಿ ಓಕೆ ನಾರ್ಮಲ್ ಅದು ಕಾಟನ್ ಅದ ಇತ್ತು ಸೆಕೆಗೆ ಏತ್ ಕಾಟನ್ ಡ್ರೆಸ್ ಇತ್ತನಲ್ಲ ಯಾವುಜಿ ಸೊ ಹ್ಯಾಂಡ್ ಬರ್ತದ ಮುಂಚಂಟು ಓಕೆ ಒಂದು ಓವ ಬ್ರ್ಯಾಂಡ್ ಒಂದು ಏನಪ್ಪ ಅದೇ ತೂಕ ನಾಮು ಓಕೆ ಮುಲ್ಪ ಒಂಜಿ ಬಟನ್ ಬರೀ ಬ್ಯಾಕ್ ಕಡೆ ಸೊ ನಾರ್ಮಲ್ ಅದು ಪಾಡೋಳು ಜೀನ್ಸ್ ಮತ್ತ ನೆಕ್ಸ್ಟ್ ಬರ್ತದ ಇಲ್ಲಡ್ ಪಾಡ್ನ ತೋಜಪಾವೆ ಶಾರ್ಟ್ಸ್ ರಡ್ಡದೆ ತೊಂದೆ ನಾನು ಪಿಂಕ್ ಕಲರ್ ಬಂದು ಓಕೆ ಕಲರ್ಲ ಶೋಕುಂಟ ಒಂದಿಲ್ಲ ಬರ್ತದ ಕಾಟನ್ ಎನ್ನ ಮಾತ್ರ ಡ್ರೆಸ್ಲ ಕಾಟನ್ ಒಂಜಿ ಬೊಡ್ದು ಒಂದು ಯಾನ್ ದಾಯಾಗಿತ್ತು ನಿಂಗೆ ನನ್ನೆಲ್ಲ ಗೊತ್ತು ಓಕೆ ಈ ಶಾರ್ಟ್ಸ್ ನೆಟ್ಟದಲ್ಲ ಟೈಮ್ ಅಲ್ಲಿ ಪೆರಿಗಿಚ್ಚಿ ಸಿಂಪಲ್ ಆದ ಶಾರ್ಟ್ಸ್ ಒಂದು ನೆಟ್ ಟೈಮ್ ಅಲ್ಲಿ ಪೆರಿಗಿ ಉಂಡು ನಿಗಲಿಗೆ ಓಕೆ ನಿಂಗೆ ಅದು ಇಷ್ಟ ಆಗಿ ಬಟ್ ಇಟ್ಸ್ ನಾಟ್ ಬ್ಯಾಡ್ ಓಕೆ ನೆಕ್ಸ್ಟ್ ಬರ್ತದ 3/4 ಒಂದು ಇಟ್ಲ ಟೈಮ್ ಅಲ್ಲಿ ಪೆರಿಗುಂಡು ಒಂದು ಪೂರ 150 ಲಾಂಗ್ಸ್ ಲೆಂತ್ ಒಂಜಿಗೆ ಅವು 200 ಬೊಕ್ಕ ಪೂರ 150 ರೇಂಜ್ ಉಂಡು ನಿಗಲೆ ಕೊಂಚ ಟೆಕ್ನಿಕ್ ಪಂಪೆ ನಿಗಲೆ ಪೂರಗಲೆ ಗೊತ್ತಿಪ್ಪು ಬಟ್ ಗೊತ್ತಿಪ್ಪನ್ನಗಲೆ ಮಾತ್ರ ಒಂದು ಸೊ ನಿಗಲ್ ಸ್ಟ್ರೀಟ್ ಶಾಪಿಂಗ್ ಮಲ್ಪನ್ನಾಗ ಗೊತ್ತಾಪುಜತ ಟ್ರಯಲ್ ಇಪ್ಪು ಅಂಚರ್ಬೋದು ಇಂಚ ಬತ್ತನ ನಿಗಲಿಗ ಕರೆಕ್ಟ್ ಫಿಟ್ ಉಂಡಂದ ಅರ್ಥ ಒಂತೆ ಲೂಸ್ ಹಾಕೋಣ ಸೊ ಇಂಚ ಕರೆಕ್ಟ್ ಫಿಟ್ ಬರ್ಕೊಳದ ಅವೇನು ಮಾತ್ರ ನಿಗಲ್ತೈತೊಂಡೆ ಅದಾಗ ನಿಗಲಿಕ್ಕೆ ಈಸಿ ಹಾಕೊಂಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ಒಂಚೂರು ಅಂಚಿಂಚ ಆವು ಪರ್ಫೆಕ್ಟ್ 100% ಇಜ್ಜಿ ಬಟ್ 90% ನಿಗಲಿಗೆ ಫಿಟ್ಟಿಂಗ್ ಕರೆಕ್ಟ್ ಬರ್ಕೊಂಡು ನೆಕ್ಸ್ಟ್ ಒಂದೆಲ್ಲ 3/4 ಲೆಂತ್ ಒಂದೆಟ್ಲ ಟೈ ಉಂಡು ಸೊ ಒಂದು ವೈಟ್ ನೆಟ್ ಪಕ್ಕಿ ಮತ್ತ ಉಂಟು ಓಕೆ ಒಂದು ಲೆಂತ್ ಇದು ನೆಕ್ಸ್ಟ್ ಸೇಮ್ ಲೆಂತ್ ಬ್ಲ್ಯಾಕ್ ವೈಟ್ ಡಿಸೈನ್ಸ್ ಬಂದಿದೆ ಒಂದೆಟ್ಲ ಟೈ ಉಂಡು ಪೂರ ಲೆಂತ್ ಸೇಮ್ ಟೆಕ್ನಿಕ್ ತೆಗೆದು ಫಿಟ್ಟಿಂಗ್ಸ್ ಸೊ ಒಂದಿತ್ತ ಅನ್ನತ ನೆಕ್ಸ್ಟ್ ಬರ್ತದು ಒಂಜಿ ಲಾಂಗ್ ಪ್ಯಾಂಟ್ ತೆತ್ತೊಂದೆ ಒಂದು ಎಂಕ್ ಇಷ್ಟ ಮಸ್ತ್ ಒಂದು ಎಂಡಿಂಗ್ ಇಂಚ ಇಲಾಸ್ಟಿಕ್ ಬೈತೆ ಲೈಟ್ ಗ್ರೇ ಕಲರ್ ಬೊಕ್ಕೈತೆ ಡಿಸೈನ್ಸ್ ಲೈಟ್ ಓಲ ಮಸ್ತ್ ರೋಡ್ ಸೈಡ್ ಚೀಪ್ ಕ್ವಾಲಿಟಿ ಅಂತ ಅನ್ಸೋಜಿ ಎಡ್ಡೆ ಉಂಡು ಬೊಕ್ಕ ಮೆಟೀರಿಯಲ್ ಆದ್ದಲ್ಲ ನರಕ ಇಜ್ಜೆ ನೆಕ್ಸ್ಟ್ ಬರ್ತದ ಒಂದು ಲಾಂಗ್ ಟೀ ಶರ್ಟ್ ತಂದೆ ಇಲ್ಲರ್ ಪಾಟ್ರಿಗೆ ಒಂದು ಪೂರ ಮಲ್ಲನೆ ದಿತ್ತು ನೀನು ಅಂತೆ ಇದು ಸೆಕೆಗೆ ಎಡ್ಡೆ ಹಾಕೊಂಡು ಬಂದು ಲಾಸ್ಟ್ ಬರ್ತದ ಒಂದು
ಮಸ್ತ್ ದಾಲ ಎಡ್ಡೆ ಇಜ್ಜುಂಡು ನೈಟ್ ಡ್ರೆಸ್ ಪಂಡ ಮೆಟೀರಿಯಲ್ ಪೂರ ಎಡ್ಡೆ ಉಂಡು ಅಂಡ್ ಕಂಫರ್ಟೇಬಲ್ ಗೊತ್ತು ಚಂದ ತೂಪಂತೆ ಬೊಕ ಸ್ಟೈಲ್ ಎಡ್ಡೆ ಉಂಡು ನೆತ್ತ ಸ್ಲೀವ್ಸ್ ತುಲೆ ಚೋಕೊಂಡು ನೆಟ್ಟೆಡ್ ಬೊಕೊಂದು ಬ್ರ್ಯಾಂಡ್ ಹೂವ ರೆಡ್ ಟ್ಯಾಗ್ UK ಓಕೆ ಬ್ಯಾಕ್ ಇದು ನಮ್ಮ ಲಾಸ್ಟ್ ಡ್ರೆಸ್ ಬೊಕ ಒಂದು ವಾಶ್ ಮಲ್ಪಡ್ದು ಎಡ್ಡೆ ಇತ್ತು ನಾವ ಫಾರ್ ಎಕ್ಸಾಂಪಲ್ ನಿಮಗೆ ದೆತ್ತೊನಾಗ ನಿಗಲೆ ಗೊತ್ತಾಪುಣು ಯೂಸ್ಡ್ ಅನ್ಯೂಸ್ಡ್ ಪಂದ್ ಒಂದು ದೆತ್ತೊನಾಗಲ ಇಂಚನೆ ಇತ್ತು ವಾಶ್ ಮಲ್ತಿ ಕೊಕ್ಕಲ ಇಂಚನೆ ಅಂಡ್ ಒಂದು ಮಸ್ತ್ ಎಡ್ಡೆ ಇತ್ತು ವಾಶ್ ಮಲ್ಪಡ್ದು ಓಕೆ ಸೊ ಎಂಕ ವಿಡಿಯೋ ಇಂಚಾತನ್ ಪಂದ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಓಕೆ ಈನಲ್ಲ ಒಂದು ಸ್ಟಾರ್ಟಿಂಗ್ ಮಂತ್ ಇಪ್ಪುನು ಐ ಥಿಂಕ್ ಒಂದಿನ ಫಸ್ಟ್ ಹಾಲ್ ಇಪ್ಪುಡು ಎಂಚಾತನ್ ಪಂದ್ ಈನಲ್ಲ ಚೇಂಜಸ್ ಮಲ್ಪೊಡಂಡ ಎಂಕ್ ಸಜೆಷನ್ಸ್ ಕೊರ್ಲೆ ಕಮೆಂಟ್ ಸೆಕ್ಷನ್ ಯಾನ್ ಚೇಂಜ್ ಮಂತೊಮ್ಮೆ ಬೊಕ್ಕ ನಿಕಲ್ನ ವಿಡಿಯೋ ಇಷ್ಟ ಆನ ನಿಕಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ಮತ್ತ ಶೇರ್ ಮಲ್ಪ್ಲೆ ಬೊಕ್ಕ ಶಾಪಿಂಗ್ ಮಲ್ಪನ ಟಿಪ್ಸ್ ಪಂಡ ಎಂಕೀನ ಗೊತ್ತು ನಿಂಗೆ ಶಾಪಿಂಗ್ ಮಲ್ಪಂಡ ಮಸ್ತ್ ಇಷ್ಟ ಅವ ಸ್ಟಾರ್ಟಿಂಗ್ ಯಾನ್ ಈನ ಬಂದಿತ್ತೆ ಅಟ್ರಾಕ್ಷನ್ ಇಂಕ್ ಓಕೆ ಒಂದು ಎಡ್ಡೆ ಅಂಚಿತೆ ತಂದಿತ್ತೆ ಬಟ್ ಅವು ನಿಗಲ್ನ ಹಾರ್ಡ್ ಅಂಡ್ ಮನಿ ವೇಸ್ಟ್ ಬೊಕ್ಕ ನಿಗಲಿಗೆ ಅವು ಯೂಸ್ಲ ಆಪುಜಿ ಮಸ್ತ್ ದಿನ ಲಾಂಗ್ ರನ್ ಆಪುಜಿ ಅಂಚೆರೆ ಪೋದು ಮೆಂಟಲಿ ಫಿಕ್ಸ್ ಆದ ಪೋನಾಗ ಶಾಪಿಂಗ್ ಪೋನಾಗ ಓಕೆ ಯಾನ್ ಅಟ್ರಾಕ್ಟ್ ಆಪುಜಿ ಬೋಡೈನ ಮಾತ್ರ ಇದ್ದಿತ್ತು ಆಂಡಲ್ ಒಂದು ಅಲ್ಲಿ ಮಾತಲ್ಲ ಬೋಡೈನ ಅಂದತ್ತ ಬಟ್ ಯೂಸ್ ಆಪುಂಡು ನಾನಂಚಿ ಪತ್ತದು ಫುಲ್ ಕರೆಕ್ಟ್ ಆದ್ದು ಒಡ್ದೆ ಪಂಡ ಹೋಲ್ಸ್ ಮತ್ತೆ ಇಟ್ಕೊಂಡು ಅದೇ ಪಣ್ಣಿಗಳು ಕಾಸು ಕೊರ್ತಿದ್ದೆ ಮೀನೋದಲ್ಲ ಫ್ರೀ ಕೊರ್ಪಿನ ತಗದು ಸೊ ಅವೇನು ಮತ್ತೆ ಕರೆಕ್ಟ್ ಆಗಿ ತಗೊಂಡು ಮಸ್ತ್ ರೋಡ್ ಸೈಡ್ ಎಂಚ ಸ್ಟ್ರೀಟ್ ಪಾಡಿರುತ್ತೆ ಆಯ್ತು ಮಸ್ತ್ ಡ್ಯಾಮೇಜ್ ಇಟ್ಕೊಂಡು ಉಲಾ ಇಡ್ದ ನಿಗಲಿಗೆ ಪಂಡ ಮೆತ್ತ ಕೂತಾರೆ ಏನು ಪಂಪೇರು ಒಂಜಿ ಬಸ್ ಸ್ಟ್ಯಾಂಡ್ ಅಪೋಸಿಟ್ ಏನು ಪಂಡದ ಆ ಶಾಪ್ ಇಡ್ಬೇಕ ಕಾಂಪ್ಲೆಕ್ಸ್ ದ ಉಲಾ ಇಡ್ ಆದ ಡ್ಯಾಮೇಜಸ್ ಇಪ್ಪುಜಿ ಬಟ್ ಕರೆಕ್ಟ್ ಆಗಿ ತಗೊಂಡೆ ನೆಕ್ಸ್ಟ್ ಬರ್ತದ ಬಾರ್ಗೇನ್ ಟ್ರೈ ಮಲ್ಪ್ಲೆ ಇದ್ದೆ ನಾನು ಆಲ್ರೆಡಿ ಪಣ್ಲಕ್ಕ ಆಗಲಿಕ್ಕೆ ಕೋವಿಡ್ ಮತ್ತು ಅಂಡತ್ತ ಅಂಚರಿಪದಾಗಲಿ ಜಾಸ್ತಿ ಬಾರ್ಗೇನ್ ಮಲ್ಪಿ ಬಟ್ ಟ್ರೈ ಮಲ್ಪ್ಲೆ ಬೊಕ್ಕ ನಿಗಲಿಗೆ ವರ್ತ್ ಇಜ್ಜಿ ಪಂದ್ ಅನ್ಸಂಡ ಓಕೆ ನಿಗಲವೇನು ಬೈ ಮಲ್ಪಿರಿ ಪೋಡೆ ನನ್ನೊಂಜಿ ಪಂಡ ವಿದೌಟ್ ವಾಶ್ ಯೂಸ್ ಮಲ್ಪಡೆ ನೆಕ್ಸ್ಟ್ ಯಾನ್ ಅರೋಮಾ ಆ್ಯಂಡ್ ಮೋರ್ ಅಂದೇನ ಚಾನಲ್ ಪುದರಿತಿಲಕ ಯಾನ್ ಕುಕ್ಕಿಂಗ್ದೆಲ್ಲ ವೀಡಿಯೋಸ್ ತೋಜಪಾವೆ ಬೊಕ್ಕ ಇಂಚ ನೆಕ್ಸ್ಟ್ ಏನಲ್ಲ ವ್ಲಾಗ್ಸ್ ಮಲ್ಪೊಡ್ ಪಂದ್ಲವಲ್ಲೆ ಇಂಕ್ ನಿಗಲಿಗೆ ಏನಲ್ಲ ತೂವಡ್ ಪಂದಿತ್ತನ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಯಾನ್ ಅವೇನು ಮಾತು ಮಲ್ಪಿರಿಗೆ ಟ್ರೈ ಮಲ್ಪೆ ಥ್ಯಾಂಕ್ಸ್ for everyone for subscribing my channel nikala friends family share malple like malple comment section enchat man panle maatagalegla thank you so much and take care bye bye ಆ್ಯಕ್ಚುಲಿ 3 ಒಂದು ಸಪ್ರೇಟ್ ಏನು ವಾಶ್ ಮಾಡಿದ್ದಾವೆ ಮಿಸ್ ಆಗಿತ್ತು ನಾನು ಚೈ ಬರುತ್ತೆ ಆ್ಯಡ್ ಮಾಡ್ತಂದ್ರೆ ಲಾಸ್ಟ್ಗೆ ಒಂದು 300 ರುಪೀಸ್ ನೆಕ್ಸ್ಟ್ ಬರ್ತದೆ ಮಂಚಿ ಟೇಬಲ್ ಕ್ಲಾತ್ ಒಂದು ಕಾಫಿ ಟೇಬಲ್ ಬರ್ತದ ಐ ಕ್ಯಾನ್ ಕವರ್ ಇತ್ತು ನಿನ್ನೆ ಒಂದಕ್ಕೆ ಒಂದು ಕಾಂಪ್ಲೆಕ್ಸ್ ಎಲ್ಲ ಇದೆ 400 ರುಪೀಸ್ ಸೊ ಎಡ್ಡೆ ಇರ್ತದೆ ನೆಕ್ಸ್ಟ್ ಬರ್ತದೆ ಒಂದು ಹ್ಯಾಟ್ ಇತ್ತಂದರೆ ಒಂದು ಪ್ಲೇನ್ ಬ್ಲ್ಯಾಕ್ ಇಂಕ ಇಷ್ಟ ಅಂಚೆ ಇರ್ಬೋದು ನಿಂತಿತ್ತು ಲೈಕ್ 100 ರುಪೀಸ್ 150 ರುಪೀಸ್ ನೆಕ್ಸ್ಟ್ ಒಂದು ಡೈನಿಂಗ್ ಟೇಬಲ್ಗೆ ಕರೆಕ್ಟಾಗಿ ತಿಕ್ಕು ಜಂಚೆ ಇರ್ಬೋದು ನಿಮಗೆ ಈತೆ ನೆಕ್ಸ್ಟ್ ಆ್ಯಡ್ ಮಾಡ್ತಿದ್ದೀನಿ ಥ್ಯಾಂಕ್ ಯು